ಯಾನಿ ಎಲ್ಲಿ ಎಪ್ಪುನಾಗ ಎಲ್ಲಿ ಬಾಲೆ ಎಪ್ಪುನಾಗ ಇರೇನು ತೀರ್ಥುಕೊಲ್ದು ಇಂಚ ತೂವಂತೆ ಸರ್ ಅಪ್ಪ ಎಂಕಿ ಯಾನಿ ಆ ಬಾಲೆ ಎಂದುಪ್ಪುನಿ ಆರು ತಟೊಂದನ ಬಾಲೆ ಎಂದುಪ್ಪುನಿ 6 ಬಾಲೆ ಎಪ್ಪನಾಗ ನಾನು ತೂಗೋಡು ನಾನು ಅರೆಗೊಂಜಿ ಬಾಲೆ ಆತನ ಅಪ್ಪಗೆ ಹೆಂಚಿನ ಅವಸ್ಥೆ ದುಬೈಗೆ ಹೋದ್ರಿ ಫಸ್ಟಿಗೆ ಭಾರಿ ಖುಷಿಟ್ಟು ಪೋಯಿನಿ ದುಬೈದೊಂದು ಊರು ತೂಪುನಿ ಅತ್ತ ಅಡೆ ಪೋಯಿ ಕೊಡ್ಲಿ ಹಿಂಗೆ ಕೆಪ್ಪಟೆ ಆಯ್ತು ಯಾನು ವಿಲನ್ ಕ್ಯಾರೆಕ್ಟರ್ ಮಂತ್ರ ಹಿಡ್ದವರ ಜೋಕುಲಿನ ಬಾಲ್ಗೆ ನಾನು ಗೊಂಗೆ ಅದು ಹೋತೆ ಲೇಬಂಡ ಅಪ್ಪೆಲ್ಲ ಜೋಕುಲಿನ ತುಚ್ಚಿಪೋಯಿನಲ್ಲ ಗೊಂಗೆ ವರ್ಪುಣಿ ಇಟ್ಟಕೊಂಡಾರ ಅನ್ ಪೇನ್ ಬೊಕ್ಕ ಶಾಲೆಡ್ ಕಲ್ಪನೆ ಲೆಕ್ಕೋಡು ಮಾತ್ರ ಅನ್ ಸೂಪರ್ ಬೊಕ್ಕ ಇಂಗ್ಲೀಷ್ ಬರೀ ದಡ್ಡಿ ಇತ್ತ ಇಂಗ್ಲೀಷ್ ನಿಖಿಲ್ ಪ್ರಶ್ನೆಗೆ ಎಂಡಲ್ಲ ಹೆಂಗೆ ಉತ್ತರ ಕೊರ್ರೆ ಆಪಿಚ್ ಎಸ್ ನೋ ಆತಿ ಬೊಕ್ಕ ದಾಲಾಯ್ತು 8ನೇ ಕ್ಲಾಸ್ ಶಾಲೆ ಬುಡಿ ಬೊಕ್ಕ ಕುಡ್ಲಾಗ ಬತ್ತೇನು ಕುಡ್ಲಾಗ ಬತ್ತದ ಫಸ್ಟ್ ಬೇಲೆಗೆ ಸೇರಿದನಿ ಮಾರ್ಕೆಟ್ ರೋಡು ಫೇಮಸ್ ಒಂಜಿ ಕಲ್ಪನಾ ಸ್ವೀಟ್ಸ್ ಅಂತ ಕೇಂದುಪ್ಪಾರು ಆ ಕಲ್ಪನಾ ಸ್ವೀಟ್ಸ್ ನಾನು 16 ವರ್ಷ ಬೆಂತೆ ಸರ್ವಧರ್ಮದ ಕಲಾಭಿಮಾನಿಲೆಗಲ ಈ ತಿಮ್ಮಪ್ಪ ಕುಲಾಲ್ನ ನಮಸ್ಕಾರ ಯಾನೋರಿ ಚಾಪರ್ಕ ತಂಡದ ಕಲಾವಿದೆ ಯಾನು ಪುಟದಿನ ಊರು ಬಿಸಿ ರೋಡು ಯಾನ್ ಇತ್ತ ನಿಖಿಲೆದುರು ಕುಲ್ದನ್ ದಾಯ ಬಣ್ಣಗ ಯಾನ ಜೀವನದ ಒಂಜಿ ಕಥೆನ ನಿಖಲ್ನೊಟ್ಟಿಗೆ ಪಟೋನುಗ ಅಂದು ಅವತ್ತೆ ಯಾನ ಊರು ಬಿಸಿ ರೋಡು ಯಾನ್ ಪುಟದಿನಿ ಆ್ಯಕ್ಚುಲಿ ಕಲ್ಲಡ್ಕ ಬಂದ್ನ ನೆಟ್ಲದ ಊರು ಪುಟದಿನ ಯಾನು ದೇವಸ್ಥಾನದ ಕೈತಲ್ಲ ಎಂಗಳೊಂದು ಎಲ್ಲಿತ್ತಂದ ಅಜ್ಜಿ ಇಲ್ಲಿ ಅವಳು ಪುಟದಿನಾಯಿ ಒಂಜಿ ಶಾಲೆಗೆ ಪೋಯರ ಸುರುಮಂತನಿ ಮತ ಮೂಲು ಬಿಸಿ ರೋಡು ಬತ್ತಿ ಬೊಕ್ಕ 5 ವರ್ಷ ಮುಟ್ಟ ಅವಲೇ ಕಲ್ಲಡ್ಕ ನೆಟ್ಲಾಡಿತ್ತೆ ಶಾಲೆಗೆ ಪೋಯರ ಸುರುಮಂತನಿ ಮುಲ್ಪಡ್ದು ಬೊಕ್ಕ ಅಂಚ ಬೊಕ್ಕ ಎಂಕಲು ಆಜಿ ಜನ ಜೋಕುಲೆ ಅನ್ನ ಅಪ್ಪೆಮ್ಮಗೆ ಮೂಜಿ ಆನುಲು ಮೂಜಿ ಪೊಣ್ಣುಲು ಐಟು ಮಲ್ಲಮಗೆ ಯಾನಿ ಏನಡ್ದು ಬೊಕ್ಕ ಮೂಜಿ ಪೊಣ್ಣುಲು 2 ಆಣುಲು ಎಂಕಲ ಮದ್ಮೆ ಆತನ್ರಿ ಮೂಜಿ ಜೋಕುಲುಲ್ಲ 2 ಪೊಣ್ಣು ಒಂಜಿ ಆನು ಅಂಚ ಇಂದು ಫ್ಯಾಮಿಲಿ ಕತೆ ನನ್ನ ದಾದ ನಿಖಲಿಗೆ ಬೋರ್ಡ್ ಒಂದು ಕೇನು ಮ್ಯಾನ್ ಶಾಲಾ ಜೀವನನು ಅಪ್ಪ ಬಂಗದ ಟೈಮು ಶಾಲೆಗೆ ಪೋಪುನೆಟ್ಟು ಒಂತ ಪಿರ ಶಾಲೆಗೆ ಪೋಯಿ ಬೊಕ್ಕ ಪಿರ ತುಪ್ಪುಜಿ ಅಂಚ ಇಲ್ಲಲ್ದು ಪಿದಾಡ್ನ ಅಂತ ಬಂಗ ಪಿದಾಡಿ ಬೊಕ್ಕ ಪೋಪುನಿ ಶಾಲೆಗೆ ಓಲಬೋದು ದೆಂಗದುಗುಲ್ಲುಣ ಮರತ ಮುದೆಳ್ಳುಗುಲ್ಲುಣ ಆ ಬುದ್ಧಿ ಇಜ್ಜ ಅಂದು ಶಾಲೆ ಪೋವಂತೆ ಬೊಕ್ಕ ಶಾಲೆಡ್ ಕಲ್ಪನೆ ಲೆಕ್ಕೋಡು ಮಾತ್ರ ಸೂಪರ್ ಬೊಕ್ಕ ಇಂಗ್ಲೀಷ್ ಬರೀ ದಡ್ಡಿ ಇತ್ತ ಇಂಗ್ಲೀಷ್ ನಿಖಿಲ್ ಪ್ರಶ್ನೆಗೆ ಎಂಡಲ್ಲ ಹೆಂಗೆ ಉತ್ತರ ಕೊರ್ರೆ ಆಪಿಚ್ ಎಸ್ ನೋ ಆತಿ ಬೊಕ್ಕ ದಾಲಾಯ್ತು ಬೊಕ್ಕ ಶಾಲೆಡ್ ಇಂಜಿನ ಮಣ್ಣಗೆ ಯಾನು ಕಬಡ್ಡಿ ಪ್ಲೇಯರ್ ಆ್ಯಕ್ಚುಲಿ ಕಬಡ್ಡಿಗೆ ಒಬ್ಬವಂತೆ ಶಾಲೆಡ್ ಕಲ್ಪನೆ ಹುಷಾರಿತ್ತೆ ಪಾಸ್ ಆವಂತೆ ಅಂಚ ಹೆಚ್ಚು ಮಾರ್ಕ್ ತೆದ್ದಾಯ ಪಾಸ್ ಆಗ್ಬಿಟ್ಟು ಮತ್ತು ಕಮ್ಮಿ ಮಾರ್ಕ್ ತೆತ್ತು ಪಾಸ್ ಆವಂತೆ ಅಂಚ ಬೊಕ್ಕ ಛದ್ಮವೇಶ ಸ್ಪರ್ಧೆ ಐಟು ಪೂರ ಭಾಗವಹಿಸುವಂತೆ ಅಪಗನೆ ಶಾಲೆಡೆ ಅಂಚ ಈ ರಂಗಭೂಮಿ ಎಂಟ್ರಿ ಆಪಿನಂಚಿನ ಆಲೋಚನೆ ಏ ಪೈರೇಗ್ ಫಸ್ಟ್ ಫ್ಲಾಶ್ ಆಗಿ ಎಂಚ ಸ್ಟಾರ್ಟ್ ಆಗಿನಪ್ಪ ಆ್ಯಕ್ಚುಲಿ ಎಂಕಲ ಊರುಡು ನೆತ್ತೆ ಈ ಕ್ಲಬ್ದ ಪೂರ ವಾರ್ಷಿಕೋತ್ಸವ ಆನಾಗ ಈ ಬಿಸಿ ರೋಡು ಎಂಕಲ್ನ ವಿನಾಯಕ ನಾಟಕ ಸಭಾ ಒಂಜಿ ನಾಟಕ ಟೀಮ್ ಇತ್ತು ತಂಡ ಅವೆಟ್ಟು ನಾಟಕ ಬರೆಪಿನಾರ BR ಕುಲಾಲ್ ಬಂಡದು ಇತ್ತಲ ಉಳ್ಳೇರು ಆಯ್ತಾ ನಿರ್ದೇಶನ ಮಂದೋರ್ತಿನಿ ನಮ್ಮ ಚಾಪರ್ಕ ತಂಡ ಹೊಡಿತೀರಾರು ರಮಾ ಬಿಸಿ ರೋಡ್ ಬಂಡದು ರಮೇಶ್ ಮಾಸ್ಟರ್ ಬಿಸಿ ರೋಡ್ ಅರ್ನ ನಿರ್ದೇಶನ ಯಾನು ಆ ಕೆಲವು ನಾಟಕಗಳನ್ನು ಪೂರ ತೂವಂತೆ ತೂವೊಂದಿಪ್ಪನಾಗ ಎಂಕಲ ಒಂಜಿ ಮನಸ್ಸನ್ನು ತೂಕ ಎಂಕಲ ದಾಯ ಒಂಜಿ ಸ್ಟೇಜಿಗೆ ಬಾರೆ ಬಲ್ಲಿ ಅಕಲ್ ಪಂಡ ಕಲಾವಿದರು ಸ್ಟೇಜಿಗೆ ಬಂದಾಗ ಜನಕ್ಕಲು ಕೊರ್ಪುನ ಕ್ಲ್ಯಾಪು ವಿಶಿಲ್ ಒಂಜಿ ಮಡದನಿ ಆಕಲ್ ಪೋನಾಗ ನಾಟಕ ಶೋಕ್ ಮಾಡ್ತಾರೆ ಮಾರೆ ಪಂಪನ ಪಾತ್ರೆ ಬರ ಕೇಳಿನಾಗ ಎಂಕಲ ಒಂಜಿ ಹುಮ್ಮಸ್ ಬರ್ತಂದು ತೂಕ ಎಂಕಲ ಒಂಜಿ ಸ್ಟೇಜಿದ ಆಪಣ ತೂಕ ಅಂದು ಎಲ್ಲಿಯ ಒಂದು ವಿಷಯ ಎತ್ತವು ಕಲಾವಿದರೆ ಮಾತೆರೆಗಲ ಆಪುಜಿ ದೇವರ ನೆಟ್ಟು ಕಲಾವಿದ ಯಾವಡು ನನ್ನ ಪುಣ್ಯ ಮಾತು ಇಪ್ಪೋಡು ಶಾರದಾ ಮಾತೆನ ಅನುಗ್ರಹ ತೆಗೆದುಪ್ಪೋಡು ಇಜಿಂದ ಬಾರಿ ಬಂಗ ಉಂಡು ಅಂಚ ಪ್ರಯತ್ನ ಬತ್ತೆ ಅಣ್ಣ ಸುರುತ ಪ್ರಯತ್ನ ನೋಡಿ ಅನ್ನ ಪಿರಬೋಡಿತ್ತಂಡು ದಾದನ ಎನ್ನೋ ಒಂಜಿ ಮನಸ್ಸು ಒಲೈದೊಂಜಿ ಗಟ್ಟಿ ನಿರ್ಧಾರ ನಾನು ಪಿರಬೋಪಲೆಕ ಮಂತಿಜ್ ಎನ್ನ ಸುರುತ ನಾಟಕ BR ಕುಲಾಲ್ ಬರೆತಿನ ಮಂಗಳಸೂತ್ರ ಬಂತ ತುಳು ನಾಟಕ ಅವು ಏತನ ಇಸವಿಯಿಂದ ಹಿಂಗೆ ನೆನಪಿಜ್ಜಿ ಶಾರದಾ ಪೂಜೆಗೆ ಶಾರದಾ ಮಹೋತ್ಸವಗೂ ಎನ್ನ ಫಸ್ಟ್ ಎಂಟ್ರಿ ಆತ್ರಿ ಶಾರದಾ ಪೂಜೆಗೆ ಶಾರದಾ ಮಾತೆನ ಪಾದೋಗಿ ಅಂಚಾದೊಂಜಿ ಕಲಾವಿದೆ ಆವೇ ಬಂದ್ಬಿಟ್ಟು ಹೆಂಗೆ ಧೈರ್ಯ ಇತ್ತು ಐತ ಪ್ರಾಕ್ಟೀಸ್ ಆನಾಗ ರಮೇಶ್ ಮಾಸ್ಟ್ರ್ ಕೊರ್ತಿನ ಒಂಜಿ ಪನಿಷ್ಮೆಂಟ್ನ ಪನೋಡ್ಯಾಪ್ ನಾನು ಪ್ರತಿ ಇಂಟರ್ವ್ಯೂಡ್ಲ ಪನ್ಪೇನ್ ಏನು ಕಲಾವಿದೆ ಆವಡು ನಾಡಲ್ಲ ಆರೇ ಇಂಕ ಕಾರಣ ಅಂತ ಪನ್ಪೇನ್ ದಯ ಬಣ್ಣಗ ಏನಾಯ್ತು ಮಂಗಲಸೂತ್ರ ಪನ್ಪನ ನಾಟಕಡು ಒಂಜಿ SIನ ಕ್ಯಾರೆಕ್ಟರ್ SI ಪ್ರದೀಪ್ ಪಂಡದು ಐಟ್ ಎನ್ನೊಟ್ಟಿಗೆ ಒಂಜಿ ಪೊಲೀಸ್ PC ಪೋಯರು ಎದುರು ಒಂಜಿ ಕಾಲುವೆ ಬಲ್ತೊಂದು ಪೋಯ್ ಅಪ್ಪಾಗ ರೋಡ್ ಸೀನ್ ಈ ಪರದೆ ನಾಟಕ ರೋಡ್ ಸೀನ್ ಇಲ್ಲು ಸೀನ್ ಅವು ಪೂರ ಪರದೆಡೆ ಇಲ್ಲುಲ ಅವು ಗಾಲಿಗೆ ಆಡೊಂದಿಪ್ಪುಂಡು ಇಲ್ಲು ಪೂರ ಅಂಚ
ಅಂಚ ರೋಡುಡು ಒಂಜಿ ಕಲವನ್ನು ಬೆರಿಬತ್ತೊಂದು ಪೋಪಿನ ಸೀನಿಯನ್ ಪಿಸ್ತೂಲ್ ಕೈಟುಂಡು ಒಂಜಿ ಪಿಸ್ತೂಲ್ ಸರ್ತಪ್ಪೋಡು ಒಂಜಿ ಪೀಸಿನ ಲೆಪ್ಪೋಡು ಕಲವನ್ನು ತೂವೋಡು ಪೀಸಿ ಕಮನ್ ಹರಿಯಪ್ ಎಂಪ ಸುರುಕೆ ಬಂತೈತೆ ಇಂಗ್ಲೀಷ್ ನಂಗೆ ಬರ್ಪುಜಿಂದು ಅವು ಭಾರಿ ಬಂಗಾಣ್ ಐಕೆ ಸುರುಕೆ ಯಾರು ಎಂಕೊಂಜಿ ಒಂಜಿ 25 ಸರ್ತಿ ಮನ್ಪಾದೇರನ್ನು ತೋಜಿನೇನಡ ಸರಿಯಾಜಿ ಮನ್ಪು ದಯಪಂಡ ರಮೇಶ್ ಮಾಸ್ಟ್ರು ಅಪ್ಪಗ ಭಾರಿ ಸ್ಟ್ರಾಂಗ್ ಡೈರೆಕ್ಟರ್ ಎಂಕಲ್ನ ಬಿ ಸಿ ರೋಡ್ದ ಭಾರಿ ಶಿಸ್ತು ಭಾರಿ ಸ್ಟ್ರಿಕ್ಟ್ ಆರ್ ಪಣ್ಣನೆ ಅವಳು ಅಂಚಿನೊಂಜಿ ನಿರ್ದೇಶಕೆ ಆರ್ ಅಂಚ ಏನನ್ನು ಬಂಗ ಬರ್ಪೈನೆಟ್ಟು ಇನ್ನು ಯಾನ ನಿಖಲ್ನೆದುರಂತೂ ಪಾತಿರೋದಿಲ್ಲ ತಿಮ್ಮಪ್ಪ ಕುಲಾಲ್ ಬಿ ಸಿ ರೋಡು ಅದು ಇದು ನನ್ನ ಮಾಮೂಲಿ ತಿಮ್ಮಪ್ಪ ಅದಿತ್ತದು ಓಲಾನ್ಲ ಅಂಚ ರಂಗಭೂಮಿಗೆ ಎಂಟ್ರಿ ಆಯ ಮಂತಿನಂಚಿನ ಫಸ್ಟ್ ನಾಟಕ ಓಲು ನಡತೀನಿ ಫಸ್ಟ್ ನಾಟಕವೇ ಮಂಗಳಸೂತ್ರ ಸಜಿಪಾಡು ನಡತೀನಿ ನಾವು ಸಜಿಪ ಶಾರದಾ ಮಹೋತ್ಸವ ದಾಖಲ್ನ ನಾಟಕ ಫಸ್ಟ್ ನಾಟಕ ಅವಲೇ ಆಯ್ನ ಸುರುತ ಎಂಟ್ರಿ ಅವೇ ಐಕೆ ದುಮ್ಮುನಾನಿ ಒಂಜಿ ವೇಷ ಬಾಡ್ದೆ ಅವನು ಟ್ಯಾಬ್ಲೋಡು ರಾಮ ಲಕ್ಷ್ಮಣ ಸೀತೆ ಹನುಮಂತ ಅಡ್ ರಾಮೆ ಯಾನೆ ಮಂತದಿನಿ ರಾಮೆ ದುಮ್ಮುನಾನಿ ರಾಮೆ ಮಂತನಿ ಮಡದನಿ ಅಸಹ್ಯ ಮಂತನಿ ತಯಾರಿ ಪಂಡತೆ ಪ್ರಾಕ್ಟೀಸ್ ತಿಂಗಳು ಕಟ್ಲೆದ ಪ್ರಾಕ್ಟೀಸ್ ಒಂಜಿ ತಿಂಗಳು ಬಯ್ಯನಗ ಪೋಡು ಪ್ರಾಕ್ಟೀಸ್ ದಡೆ ಪೋಡು ಅವಲವೇ ಒಂಜಿ ಸೀನನ್ನು 25 ಸರ್ತಿ ಮನ್ಪದೇರು ಪಂಡೆ ಅಂಚಿನ ಬಂಗೈತನ ಅಪಗ ಬಂಗೈತನ ಒಂಜಿ ಬೊಕ್ಕ ಕಲಾವಿದರ ಭಯ ಭಕ್ತಿ ಇತ್ತಂಡು ಆ ಸಮಯ ಪ್ರಜ್ಞೆ ಇತ್ತಂಡು ಆ ಪೊರ್ತುಗನಗ ಮಾತೆಲ್ಲ ಸೇರೋ ಅಂತೇರು ಅಂಚೆ ಅದು ಬೊಗ್ಗಟ್ಟು ಆ ನಾಟಕ ಆವೊಂದಿತ್ತು ಯಾನು ಮೂಲು ಬಿ ಸಿ ರೋಡ್ ವಿನಾಯಕ ನಾಟಕ ಸಭಡು ಮಂತಿ ಬೊಕ್ಕ ಯಾನು ಬೇಲೆಗಿಂದು ಕುಡ್ಲಾಗ ಬತ್ತೆ ಯಾನು 8ನೇ ಕ್ಲಾಸ್ ಮುಟ್ಟ ಕಲ್ತೀನಿ ನಾನು ಹೆಚ್ಚು ಕಲ್ತೀಜಿ 8ನೇ ಕ್ಲಾಸ್ ಶಾಲೆ ಬುಡಿ ಬೊಕ್ಕ ಕುಡ್ಲಾಗ ಬತ್ತೆ ಯಾನು ಕುಡ್ಲಾಗ ಬತ್ತದ ಫಸ್ಟ್ ಬೇಲೆಗೆ ಸೇರಿದನಿ ಮಾರ್ಕೆಟ್ ರೋಡು ಫೇಮಸ್ ಒಂಜಿ ಕಲ್ಪನಾ ಸ್ವೀಟ್ಸ್ ಅಂತ ಕೇಂದುಪ್ಪಾರು ಆ ಕಲ್ಪನಾ ಸ್ವೀಟ್ಸ್ ನಾನು 16 ವರ್ಷ ಬೆಂತೆ ಅವಲೆ ಇತ್ತ ಆ 16 ವರ್ಷ ಅವಲೆ ಒಂಜೇ ಕಡೆ ಬೆಂದು ನೆಡ್ದವರ ಹಿಂಗೆ ಇನಿಕ್ಕಲ ಆ ಅಂಗಡಿದಲ್ಲಿ ಪೋಪುನ ಪರ್ಮಿಷನ್ ಉಂಡು ಅಕ್ಕಲ ಇಲ್ಲದಲ್ಲ ಓಡೆ ಬೋದ್ಲೆ ಹೆಂಗೆ ಬರೋಳಿ ಆ ಇಲ್ಲದ ಅಕ್ಕಲ ಒಂಜಿ ಮೆಂಬರ್ ಲೆಕ್ಕ ಆನಲ್ಲೇ ಅಂಚಾದು ಅಪ್ಪಗ ಎಂಕ್ ಈ ಟೌನ್ ಹಾಲ್ಡ್ ನಮ್ಮ ಮಾಸ್ಟ್ರು ಎನ್ನ ಗುರುಕುಲು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರನ್ನ ನಾಟಕ ಹೊಂದಿತ್ತು ಬಲೆ ಚಾಪರ್ಕ ಗಂಟೆ ತಾಂಡು ಈರ್ದೂರ ಈ ನಾಟಕ ಅಪ್ಪಗ ಆವೊಂದಿಪ್ಪನಾಗ ಯಾನ್ ಟೌನ್ ಹಾಲ್ಡ್ ಬಾಲ್ಕನಿಡ್ 5 ರೂಪಾಯಿ ಕೊಡ್ದು ಎತ್ತೋ ಸರ್ತಿ ನಾಟಕ ತೂತಾನ್ ಅಪ್ಪಗ ಈ ಮೊಬೈಲ್ ಪೂರ ಇಜ್ಜಾಂಡು ಕಲಾವಿದರ ಕೈತಲು ಉಂತುನೊಂಜಿ ಆಶೆ ಅಪ್ಪಗ DS ಬೋಲೂರು ಬೊಕ್ಕ ಆನಂದ್ ಬೋಲಾರ್ ಮಾಧವ್ ಶಕ್ತಿನಗರ ಸುರೇಂದ್ರನಾಥ್ ಪಾಂಡೇಶ್ವರ್ ಅಕ್ಕಲ ಪೂರ ಕೈತಲ್ ಬೋದು ಉಂತುನಿ ಮಲ್ಲ ಕಲಾವಿದರ ಅಪ್ಪಗ ಅಕ್ಕಲು ಅಂಚ ಒಂಜ ಅಂಚಾದು ಎಂಕ್ ನಾಟಕಡು ಇಂಟ್ರೆಸ್ಟ್ ಬರ್ತಂಡು ಐದು ಬೊಕ್ಕ ಚಾಪರ್ಕ ತಂಡದ ಒಂಜಿ ಟೀಮು ಒಂಜಿ 2 ವರ್ಷ ಸ್ಥಗಿತ ಅಂಡು ಐದು ಬೊಕ್ಕ ಸ್ಟಾರ್ಟ್ ಆನಾಗ ಈರ್ದೂರ ಸ್ಟಾರ್ಟ್ ಮನ್ಪುನಾಗ ಏನನು ಮಾಸ್ಟ್ರು ಯಾನು ಪೋಯ ಮಾಸ್ಟ್ನ ಆಯ್ತಾಳೆ ದಯಪಂಡ ಯಾನು ಪೋಣಿ ಮಂಡ ಏನನಾರು ಲೇದಿನಿ ಅತ್ತು ಯಾನಾದ ಯಾರನಾಗ ಆಯ್ತಾಡಿ పోತೀನಿ ಬಿ ಸಿ ರೋಡ್ ಎಂಕಲ್ನ ಊರುಡೆ ಗಂಟೆ ತಾನು ಬಂದ್ಬಿಟ್ಟು ನಾಟಕ ಆದಿತ್ತಂಡು ಆ ಪೊರ್ತುಡು ಯಾನು ಆಡಬೋದು ಪಾತೇರಿ ಮಾಸ್ಟೇಡ ಕಾಪಿಕಾಡು ಮಾಸ್ಟೇ ಯಾನು ಒಂಜಿ ಎಲ್ಲಿಯ ಕಲಾವಿದೆ ಇಂಕ್ಲೊಂಜಿ ಇರ್ನ ಟೀಮುಡು ಮನ್ಪೊಡೊಂದು ಆಸೆ ಉಂಡು ಒಂಜಿ ಅವಕಾಶ ಇತ್ತಂಡ ಕೊರ್ಲೇನು ಅಂದ ಬಂಡೇರು ಅಪ್ಪ ಎನ್ನೊಟ್ಟಿಗೆ ನಗಲು ಕೆಲವು ಬಂದಿರ ಅನ್ನೊಂದ ಎಡ್ಡೆ ಮನ್ಪು ಅಂಚ ಮನ್ಪು ಇಂಚ ಮನ್ಪು ಉಲ್ಲೇರೆ ಒಟ್ಟಿಗೆ ಅಂಚ ಮಾಸ್ಟರ್ ಬಂಡೇರು ಗಂಟೆ ತನ್ನ ನಾಟಕಗಳು ಒಂಜಿ ಸೀನ್ ಆನಿ ಮನ್ಪೆರೆ ಬಂಡೇರು ಎಂಚಿನ ಸೀನ್ಗೆ ಕೇನಾಗ ಆನಂದ್ ಬೋಲಾರ್ಲ ರೋಹಿಣಿ ಜಗರಾಮ್ಲ ಕಂಡನಿ ಬಡ್ದು ಅಗಲ್ ಟೈಲರ್ ಆನಂದ್ ಬೋಲಾರ್ ಟೈಲರ್ ರೋಹಿಣಿ ಅಕ್ಕ ಮೆಜರ್ಮೆಂಟ್ ಬರೆಪುಣಿ ನವೀನೇ ಗುಬ್ಬಿದೊಟ್ಟೆ ಬಾಡಿನಿ ನವೀನ್ ಡಿ ಪಡೀಲ್ ನವೀನೇ ಅನ್ಬಿಟ್ಟು ದಯಪಂಡು ಎಂಕ್ಲು ಆತ ಆತ್ಮೀಯರು ಅಂಚಾದ ಎಂಕ್ಲು ಯಾರು ನವೀನೇ ಪಂಡಿನಿ ನವೀನ್ ಡಿ ಪಡೀಲ್ ಐಟು ಗುಬ್ಬಿ ಒಂದು ಪಾಡ್ನಾರು ಅಂಚೆ ಒಂಜಿ ಸೀನ್ ಎಂಚಿನ ಅಂದಕ್ಕೆ ಎನ್ನಾಗ ಮಾಸ್ಟರ್ ಪಂಡೇರು ಬುಡ್ಪದ ಪಂಡೇರು ಎಂಚ ಮದಿಮದ ಒಂಜಿ ಕುಂಟು ಅಂಗಿ ಪೊಲ್ಲೆರ ಕೊರ್ಪುನಿ ಎಂಕ್ ಈ ಪೊರ್ತುಗು ಈ ಕೊರೋಡು ಪಂಡದು ಆತ ಪಣ್ಣೋಡು ಆತ ಪಂಡ ಯಾವು ಪಂಡೇರು ಹಾವು ಪಂಡೆ ಅಂಚೆ ಸೀದಾ ಸ್ಟೇಜಿಗೆ ಒಂಜಿ ಕುಂಟು ಕಟ್ಟಪಾತ ಪೋಂಡು ಪೋದು ಎಂಕಲ್ನ ಊರುಡು ಒಂಜಿ ಜನ ಇತ್ತೇರಿ ಯಾನು ಏರಂದು ಪುದರ್ ಪನ್ಪುಜಿ ಒಂಜಿ ಜನ ಇತ್ತೇರಿ ಅರೆಗೊಂಜಿ ಸ್ಟುಡಿಯೋ ಇತ್ತಂದು ಅರೆಗೊಂಜಿ ಅಭ್ಯಾಸ ಇತ್ತಂದು ಚಾನ್ಪುನ ಒಂಜಿ ನಮ್ಮ ಪಾತ್ರೆ ಉರ್ಲಿ ಚಾನ್ಪುನ ಐಂದಾದ ಮಂತೆ ಇಂಕ ಅವ್ರು ರಪ್ಪ ಫ್ಲಾಶ್ ಆಂದು ಸ್ಟೇಜಿಗೆ ಪೋನಾಗ
ಅವಳು ಆನಂದ್ ಬೌಲರ್ಲು ಮೆಜರ್ಮೆಂಟ್ ತೆಪ್ಪನಾಗ ರೋಹಿಣಿಯಕ್ಕ ಬರೆ ಒಂದಿಲ್ಲೇರು ಒಂದು ಸುಮಾರು ವರ್ಷ ತುಂಬು ಅಪ್ಪಾಗ ಆರು ಮೆಜರ್ಮೆಂಟ್ ತೆತ್ತಲೇಕನೆ ಬೌಲರ್ ಮೆಜರ್ಮೆಂಟ್ ಲೆತ್ತಲೇಕನೆ ಯಾನು ರೋಹಿಣಿಯಕ್ಕ ಅಂತದ್ದು ಇಂಚಾನ್ ಬೇರೆ ಸುರ್ಮ ಅಂತೆ ತಿಳಿಪೇರೆ ಸುರ್ಮ ಅಂತೇಳಿ ಜನಕ್ಕಳು ಈ ಎಂಚಿನ ಹಂಚಿ ತುಪ್ಪನಿಂದ ಆನಂದ್ ಬೌಲರ್ ಹಿಂಗೆ ಅಪ್ಪ ಭಾರಿ ಸಪೋರ್ಟ್ ಮಾಡ್ತಾರೆ ಆನಿ ಆರು ಮಸ್ತ್ ಪಂಚ್ ಮನ್ಪಾತಾರೆ ಏನರ ಈ ಹಂಚಿ ಹೊಡಿ ತುಪ್ಪನಿ ಹಂಚಿ ತುಲ್ಲ ಲಾಸ್ಟಿಗೆ ರೋಹಿಣಿಯಕ್ಕ ತೆಲಿಕೆ ತಡೆ ಹಿಡ್ತಿರಂದ್ರೆ ಸೀದಾ ಉಲಾಯಿ ಬಲ್ತೇರ ಅಂಚ ಓಯನ ಪ್ರಥಮ ಪ್ರವೇಶ ಚಾಪರ್ಕ ತಂಡಗೆ ಏನು ಪ್ರಥಮ ಪೊಗ್ಗುದಿನೇ ಅಂಚ ಐದು ಬೊಕ್ಕ ಮಾಸ್ಟರ್ ಖುಷಿಯಾದ ಈಡ್ದೂರ ನಾಟಕಗಳು ರೀಸರ್ಟ್ ಮನ್ಪುನಾಗ ಐಟ್ ಒಂಜಿ ಸುರುಟು ಹಿರಿಯರು ಒಂಜಿ ವಿಜಿ ಪಾಲ್ ಮಂತು ನಂಚಿನ ಪಾತ್ರ ಒಂಜಿ ಲಾರಿ ಡ್ರೈವರ್ ಜಗ್ಗೆ ಎಂದು ಆ ಪಾತ್ರ ಮನ್ಪರೆ ನಾನು ಲೆತ್ತೇರು ಹೆಂಗೆ ಭಾರಿ ಪೋಡಿಗ್ಯಾನ್ ದುಂಬುದ ಮಹಾನ್ ಘಟಾನುಘಟನೆಗಳು ಮಂತನ ನಾಟಕ ಅವು ಹೆಂಗೆ ರಾಪಣೆ ಜಾನ ಆಂಡ ಯಾನ್ ಮಂತೆ ಮಾಸ್ಟರ್ ಭಾರಿ ಖುಷಿ ಆಂಡು ಐದು ಬೊಕ್ಕ ಈತ್ ವರ್ಷ 29 ವರ್ಷ ಮಾಸ್ಟರ್ನೊಟ್ಟಿಗೆ ಉಲ್ಲೇನ್ ದೇವರ ದೇವಟ್ಟು ಸೊ ಒಂಜಿ ನಾಟಕ ಮಾಸ್ಟರ್ ಬರೆಯರು ಬಂದಾಂಡ ಐತ ತಯಾರಿ ಐತ ಪ್ರಾಕ್ಟೀಸ್ ಮತ್ತೆ ಎಲ್ಲಿ ಚೌಕೊಂಡು ಮಾಸ್ಟರ್ ನಾಟಕ ಬರೆಯರು ನಾನು ಎಂಕಲ್ನ ಹೊಸ ನಾಟಕದ ಪ್ರಾಕ್ಟೀಸ್ ಇಂಜಿನ ಮಾಡ 15 ದಿನ ಮಾತ್ರ 15 ದಿನ ಇಡೀ ದಿನ ಪ್ರಾಕ್ಟೀಸ್ ಇಜ್ಜಿ ಕಾಂಡೆ 10 ಗಂಟೆ ಹಿಡಿದು ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಇಜ್ಜಿಂದ ಮಧ್ಯಾಹ್ನ 2 ಗಂಟೆ ಹಿಡಿದು ಬಯ್ಯ 5 ಗಂಟೆ 5:30 ಗಂಟೆ ಮುಟ್ಟ ಅರ್ಧ ದಿನ ಪ್ರಾಕ್ಟೀಸ್ 15 ದಿನ ಬಂದಾಗ ಎಂಕ್ಲೆ ತಿಕ್ಕುನಿ ಎನ್ಮ ದಿನ ಲೆಕ್ಕೋಗು ಲಾಸ್ಟ್ದ 2 ದಿನ ಮಾತ್ರ ಫುಲ್ ಡೇ ಪ್ರಾಕ್ಟೀಸ್ ಮನ್ಪು ಎಂಕಲು ಅವು ಎಂಕಲ್ನ ಫೈನಲ್ ಅವು ಐಟ್ ದಾಲ ಕಾಂಪ್ರಮೈಸ್ ಇಜ್ಜಿ ಮಾತೆರ್ಲ ಬರ್ಪೇರಿ ಮಾಸ್ಟರ್ನ ಪ್ರಾಕ್ಟೀಸ್ ಬಂದಾಗ ಮಾಸ್ಟರ್ನ ನಾಟಕವನ್ನು ಮಾತ ಕಲಾವಿದರೆಲ್ಲ ಬರ್ಪೇರಿ ಬತ್ತಿಜಿಂದ ಆಯರ್ಲ ಒಂದವಳು ಅಂಚ ಏರಿ ಯಾನು ಕೊರೋನಾ ಮುಟ್ಟ ದಾಲ ಮಂತೀಜಿ ಖಾಲಿಯನ್ನ ನಾಟಕನೇ ಜೀವನ ಅಂದ ಇತ್ತೆ ಇಂಕ ಆತು ವರ್ಷ ಹೊಡ್ಲ ಅಂಡ ಒಂಜಿ ಇಂಕ ನಾಟಕ ಜೀವನ ಹೊಡ್ಲ ನಾಟಕ ಹೊಡ್ಲೆ ಯಾನು ಎನ್ನ ಫ್ಯಾಮಿಲಿಯನ್ನು ಸಾಂಕದೆ ಇಂಕಲ್ ಮೂಜಿ ಬರ್ತು ಅನಸ್ ಮಂದ ನಾಟಕೊಂಡು ನಂಬುದು ನಾಟಕಡೆ ಬೆಂದದು ಆ ಕೊರೋನಾಡು ಒಂಜಿ ವರ್ಷ ಮಸ್ತ್ ದಾಲ ಇಜ್ಜಾಂಡು ಕಲಾವಿದರು ಪೂರ ಸೋತು ಇತ್ತಾರೆ ಅಪ್ಪಾಗ ಒಂಜಿ ದಾದನ ಒಂಜಿ ದೇವರ ಒಂಜಿ ಯೋಚನೆ ಕೊರಿಯರು ಒಂಜಿ ಎಲ್ಲಿ ಅಂಗಡಿ ಬಾಡಿಯ ಜೀನ್ಸ್ದ ಅಂಗಡಿ ದೇವರ ದಯಟು ಎನ್ನ ಊರುಡೆ ಲೋಕಲ್ ನಮ್ಮನೆ ಒಂತೆ ಬೇರೆ ಉಂಟು ಎನ್ನ ಇಲ್ಲದ ಖರ್ಚಿಗೆ ಹೋಗ್ಬೋದು ದೇವರ ದಯಟು ತೊಂದರೆ ಇಜ್ಜಿ ಅಂಚ ನಾಟಕ ಕಲಾವಿದೆ ಆಪುಜಿ ಪಂದಾಂಡ ತಿಮ್ಮಪ್ಪುಲರು ದಾದ ಆದಿತ್ತು ರೀತಿ ಗೊತ್ತು ಓಲಾನ್ಲ ಸ್ವೀಟ್ಸ್ ಅಂಗಡಿ ಲಾಡ್ ಘಾಟ ಒಂದಿತ್ತದ್ವೆ ಸ್ವೀಟ್ಸ್ ಮಂದೊಂದಿತ್ತು ಆಯ್ತು ಬೊಕ್ಕದಾಲ ಯಾನ್ ಸ್ವೀಟ್ ಮೇಕರ್ ಕಲ್ಪನಾ ಸ್ವೀಟ್ಸ್ ಸ್ವೀಟ್ ಯಾನು ಸ್ವೀಟ್ಸ್ ಸ್ಪೆಷಲಿಸ್ಟ್ ಎನ್ನ ಅಲ್ವಾ ಲಾಡು ಮಾಲ್ಪುರಿ ಪುರ ಯಾನೇ ಮಂತ ಅಂತೀನಿ ಕಲ್ಪನಾಡು ದುಂಬು ಯಾನು ಇಪ್ಪುನಾಗ ಇತ್ತೆ ಬೇತ ಅಂತಂದ್ರೆ ರೀತಿ ಫೈರ್ ಆಫೀಸಿ ಅವೇ ತಿಮ್ಮಪ್ಪ ಕುಲಾಲ್ ಬಿಸಿ ರೋಡ್ ಚಾಪರ್ಗ ತಂಡಗ ಪೋಪುಜಿಂದ ಅಂಡ ಇನಿ ಓಲಾನ್ ಸ್ವೀಟ್ಸ್ ಅಂಗಡ್ಡ ಅತ್ ನಾನು ಯಾನೇ ಸ್ವೀಟ್ಸ್ದ ಅಂಗಡಿ ಪಾಡ್ದ ಇದು ಯಾನ್ಲ ನಿಜವಾದ ಯಾನ್ ಅಂಗಡಿ ಪಾಡ್ದನಿ ಸ್ವೀಟ್ಸ್ ಆ್ಯಂಡ್ ಜನರಲ್ ಸ್ಟೋರ್ ಒಂದು ಅಂಡ ಎನ್ನ ಈ ಏರಿಯಾಗೂ ಸ್ವೀಟ್ಸ್ ಸೂಟ್ ಆಪುಜಿ ದಿಯರೆ ಗೊತ್ತಿಜ್ಜಿ ಡೆಮೋ ದಿಯರೆ ಗೊತ್ತಿಜ್ಜಿ ಅಂಚ ಅದು ಖಾಲಿ ಜನರಲ್ ಸ್ಟೋರ್ ಮಾತ್ರ ಉಂಟು ಎಂಟ ಅಂಚ ಒಂಜಿ ಸ್ವೀಟ್ಸ್ ಅಂಗಡಿ ಇತ್ತೆ ಅಂತ ಬಂದಾರ ಆ ಪೊರ್ತದ ಒಂಜಿ ನೆನಪುಲೇನು ನೆನಪು ಮಂತನಲ್ಲಿಯ ನಾನು ನೆನಪನ್ನು ಬಂದೆ ಇತ್ತಿನ ಇಲ್ಲದ ಅಂಗಡಿಗೆ ಹೋಪಿನ ಇದು ಯಾನ್ ಅವಲೇ ಹಾಲ್ಟ್ ಸ್ವೀಟ್ಸ್ ಅಂಗಡಿ ಇಪ್ಪುನಾಗ 10 ದಿವಸ ವಾರಗೊರೆ ಯಾನು ಇಲ್ಲಡೆ ವರಂತೀನಿ ಬೊಕ್ಕ ಏನು ಅವಲೇ ಇತ್ತೀನಿ ಅವಳು ರೂಮ್ ಇತ್ತು ಎಂಗ್ಲೆಗೆ ಬೊಕ್ಕ ಐತಾರ ಒಂಜಿ ರಜೆ ಅವು ಭಾರಿ ಖುಷಿ ಐತಾರ್ದಾನಿ ರಜೆ ದಿಕ್ಕನಾಗ ದಯಪಂಡ ಮೂಜಿ ಪಿಚ್ಚಾರ್ತೀವರಂಡು ಆನಿ ಮೂಜಿ ಪಿಚ್ಚಾರ್ತೀವರಂಡು ಬೊಕ್ಕೊಂಜಿ ಪಿರೊಂಜಿ ಮನ್ಪೆ ನಾನು ಅಂಬರೀಷ್ ಅಭಿಮಾನಿ ಸಂಘದ ಅಂಬರೀಷಿನ ಬಾರಿ ಮಲ್ಲ ಅಭಿಮಾನಿ ಅನ್ ಒಂದು ಟೈಮ್ಡು ಅಂಬರೀಷ್ ಅಭಿಮಾನಿ ಸಂಘದ ಕಾರ್ಯದರ್ಶಿ ಆದಿತ್ತೆ ಅನು ಎನ್ನಲ್ಲ ಅಂಬರೀಷನಲ್ಲ ಫೋಟೋ ಒಂಜಿ ಈತ್ ಮಲ್ಲ ಇತ್ತು ನಂದು ವುಡ್ ಸೈಡ್ ದೇದಿನ ಫೋಟೋ ಮೂರು ನೋಟಲ್ಲ ಇತ್ತಾನೆ ಅಂಡ ಅಂಚ ಮೂಜಿ ಪಿಚ್ಚಾರ್ ತೂಪ್ಯಾನ್ ಐತಾರ್ದಾನಿ ಅವು ಎನ್ನ ಫಿಕ್ಸ್ ಅವು ಒಂಜಿ ಕಲಾವಿದೆ ಇರೆಗೆ ಕನ್ನಡ ಭಾರಿ ಇಷ್ಟ ಸಿನಿಮಾ ಐತೆ ಅಂಬರೀಷ್ನ ಅಭಿಮಾನಿ ಬಂದ ಅವೇನು ಬುಡ್ದುಲ್ಲ ನಮ್ಲಾತ್ ಮನವನ್ನ ದಿಗ್ಗಜ ಕಲಾವಿದರು ಇರ್ತೀರಿ ಅಕ್ಕನ ಸಿನಿಮಾ ಇರೆಗೆ ಒನ್ ಆಫ್ ದಿ ಬೆಸ್ಟ್ ಆಕ್ಟರ್ ಬೆಸ್ಟ್ ಸಿನಿಮಾ ಬಂದು ಹೋಗಿ ಮಜಾ ಯಾನು ಮಸ್ತ್ ಪಿಕ್ಚರ್ ತೂಯಿನಿಡ್ದವರ ಬೆಸ್ಟ್ ಆ್ಯಕ್ಟರ್ ಒಂದು ಪನ್ಪುಣದಂಡ ಆ್ಯಕ್ಟಿಂಗ್ದ ಬಗ್ಗೆ ಪನ್ಪುಣದಂಡ ಎಂಕ್ ಕಮಲ್ ಹಾಸನ್ ಭಾರಿ ಇಷ್ಟ ಒಂಜಿ ರಡ್ನೆ ಅದು ವಿಲನ್ ಮನ್ಪುನೆಟ್ಟು ಇಷ್ಟ ಇருந்து ಪಂಡ ಕನ್ನಡದಾಗ್ಲಿ ಇಷ್ಟ ಇಜ್ಜಿಂದು ಮನ್ಪುಜಾನು ಕನ್ನಡದಾಗ್ಲಿ ಮಾತ್ರ ಇಷ್ಟನೇ ಆಂಡಲ ಎನ್ನ ಫೇವರೆಟ್ ಆ್ಯಕ್ಟರ್ ರಘುವರಣಿ ಭಾರಿ ಎನ್ನ ಕೈತ್ತಲ್ದ ಆರ್ಟಿಸ್ಟ್ ಯಾನು ಪಂಡ ಅರ್ನ ಆ್ಯಕ್ಟಿಂಗ್
ಅವು ಅಬ್ಬರ ಹೆಜ್ಜೆ ಅಂದ್ರೆ ಒಂಜಿ ಆ್ಯಕ್ಟಿಂಗ್ ಮನ್ಪೆರದ ಅಂಚಿನ ಒಂಜಿ ಆ್ಯಕ್ಟರ್ ಆರು ಪೂರ ಮೋನೆಡೆ ತೋಚ್ಪೋನಾರು ಆರು ಆ ಮೋನೆ ಕಣ್ಣು ದೇವ್ರು ಹೆಂಗೆ ಆ ಕಣ್ಣು ಕೊಡ್ತೀವ್ರ ಯಾನ್ ಆ ಕಣ್ಣು ತೋಚ್ಪಾದ್ವೆ ಹೆಂಗೆ ಕಣ್ಣು ಕೊಡ್ತೀವಿ ಕಣ್ಣು ಎಲ್ಲಿ ಕೊಡ್ತೀರಿ ಸ್ವರ ಮಲ್ಲ ಕೊಡ್ತೀರಿ ಜೀವ ಮಲ್ಲ ಕೊಡ್ತೀರಿ ಕಣ್ಣು ಒಂಜಿ ಕೊಡ್ತೀವ್ರ ದಾನೆ ಆಯ್ತು ದೇವರೇ ಯಾನು ಇಲ್ಲ ಒಂಜಿ ರಘುವರನ್ನ ಆತ್ವೇನ ಅಂತ ಒಂಜಿ ಆಸೆ ಇತ್ತು ಆತ ನರಮನೆಗೆ ಆಸೆ ಮಲ್ಲ ಆಯ್ತಾ ಅಂಚೆ ರಘುವರನ್ನ ಒಂಜಿ ಬಾರಿ ಮಲ್ಲ ಎನ್ನ ಇಷ್ಟದ ಆರ್ಟಿಸ್ಟ್ ಆರು ಈರು ಚಾಪರ್ಕ ತಂಡಗ ಪೋಯಿನಂಚಿನ ಟೈಮ್ ಈರು ಮಲಮಲ್ಲ ಕಲಾವಿದರು ಇತ್ತಿರಲ್ಪ ಅಕ್ಕನೊಟ್ಟಿಗೆ ಒಡನಾಟ ಇಂಚೆರ್ತದೆ ಯಾನು ಚಾಪರ್ಕ ತಂಡಗೆ ಎಂಟ್ರಿ ಅನಾಗ ಇತ್ತಿನ ಮಾಮಲ್ಲ ಮಲಮಲ್ಲ ಕಲಾವಿದರೇ ಇತ್ತಿನ ಇಟ್ಟು ಆನಂದ್ ಬೋಲಾರು ಕಾಪಿಕಾಡ್ ಮಾಸ್ಟ್ರು ಎಂತು ಐತ ಫಿಲ್ಲರೆ ಆರ್ಬೋಡೆ ಕಾಪಿಕಾಡ್ ಮಾಸ್ಟ್ರು ಆನಂದ್ ಬೋಲಾರ್ ಮಾಧವ ಶಕ್ತಿನಗರ ಕುಮುದ ಬಾರ್ಕೂರು ಮುಕುಲ್ಪುರ ಇತ್ತೀರ ಆ ಟೈಮುಡು ರಮೇಶ್ ಮಾಸ್ಟರ್ ರಮ ಬಿಸಿ ರೋಡು ಸುರೇಂದ್ರನಾಥ್ ಪಾಂಡೇಶ್ವರ್ ಮುಕುಲ್ ಮಾತು ಇತ್ತೀರಿ ಘಟಾನುಘಟನೆಗಳು ಇತ್ತೀರಿ ಆನಂದ್ ಶೆಟ್ಟಿ ಅಶೋಕನಗರ ಒಂಜಿ ನೆನೆಪಾಪ ಪಾಪ ಇತ್ತು ಆನಂದ್ ಶೆಟ್ರು ಪೂರ ತೀರ್ಬೋತೀರಿ ಆನಂದ್ ಶೆಟ್ರು ಸುರೇಂದ್ರನಾಥ್ ಪಾಂಡೇಶ್ವರ್ ಆನಂದ್ ಬೋಲಾರ್ ಒಂಜಿ ತುಳು ರಂಗಭೂಮಿದ ಒಂಜಿ ಸೊತ್ತಾರು ಅವು ಒಂಜಿ ಸ್ಟೇಜಿಗೆ ಬನ್ನಗನೆ ಆರು ಒಂಜಿ ಬನ್ನಗನೆಗೆ ಒಂಜಿ ದುಣ್ಣುಂಡು ಆ ಒಂಜಿ ಕಲರ್ ಅರ್ನ ಮೋನೆ ಅವು ಆರು ಬೊಕ್ಕ ಸ್ಟೇಜ್ ಎಂಚಿನಾರೇ ಪಂಡಲ ಅರೆಗೆ ಬೇಜಾರಂದಿಚ್ಚಿ ಒಂಜಿ ಭಾರಿ ಇಷ್ಟವಾಯಿನ ಒಂಜಿ ಕಲಾವಿದೆ ಇಂಕ ಆನಂದ್ ಬೋಲಾರ್ ಅಕ್ಕನ ಒಟ್ಟಿಗೆ ಒಂಜಿ ನೆನೆಪು ದೂರಾಂಡಲ ನಾಟಕಕ್ಕೆ ಹೋದಿನ ಘಟನೆ ನೆನೆಪು ಅಂತ ಘಟನೆ ಎಂಕಲ್ ಬಾಂಬೆ ಪೋವಂತ ಒಟ್ಟಿಗೆ ಪೋವಂತ ಒಂಜಿ 45 ದಿನ ಅವರು ಬಾಂಬೆಡ್ ಇತ್ತಲು ಅಲ್ಪ ಪೂರ ಒಟ್ಟಿಗೆ ಇತ್ತು ನಗಲು ಪಾತಿರೊಂದು ಕುಸಲ್ ಪಾತಿರೊಂದು ಟೈಮ್ ಪಾಸ್ ಮಂತೊಂದು ಮಸ್ತ್ ಅವು ಐನು ಪೂರ ಕೆಲವುದೇನು ಪಂಡ್ರೆ ಆಪುಜಿ ಕೆಲವುದೇನು ಪಂಡ್ಲೆಗ ಇಜ್ಜಿ ಅಂಚಾದು ಎಡ್ಡೆ ಒಂಜಿ ಅಪಗದ ಒಂಜಿ ಕುಟುಂಬ ಇತ್ತೆಲ್ಲ ಕುಟುಂಬನೇ ಅಪಗದ ಒಂಜಿ ಕುಟುಂಬದ ಒಂದು ರುಚಿಯೇ ಬೇತೆವು ಅಪ್ಪಣ್ಣ ಒಂಜಿ ಭಾರಿ ಹೊಂದಾಣಿಕೆದ ಅಂದು ಇತ್ತೆಲ್ಲ ದೇವೇರ್ ದಯಟು ಎಂಕಲ್ನ ಚಾಪರ್ಕ ತಂಡ ಪಂಡ ಒಂಜಿ ಇಲ್ಲು ಆ ಇಲ್ಲಡ ಅಂಚನೆ ಹೊಂದಾಣಿಕೆ ಉಂಡು ಇತ್ತೆಲ್ಲ ಆ ಏತು ವರ್ಷ ದುಂಬು ಸ್ಟಾರ್ಟ್ ಆದನ ಚಾಪರ್ಕ ತಂಡ ಆ ತಂಡದ ಶಿಸ್ತು ಸಿಸ್ಟಮೆಟಿಕ್ ಪೂರ ಇತ್ತಲ ಅಂಚನೆ ಉಂಡು ಅವು ಒಂಜಿ ಎಂಕಲ್ನ ಪುಣ್ಯ ಅಂತ ಮಾಡೋದು ಒಂಜಿ ವಿಷಯ ಎಡ್ಡೆ ವಿಷಯ ಅಂತ ಬಂದಾಗ ಚಾಪರ್ಕ ತಂಡದ ಕಲಾವಿದೆ ಪಂಡಿ ಕೂಡಲೇ ಆಗ ಒಂಜಿ ಸ್ಪೆಷಲ್ ಮರ್ಯಾದೆ ಉಂಟು ಪಿದಾಯಿ ಪೋಯಿ ಕೂಡಲೇ ಚಾಪರ್ಕ ತಂಡದ ಕಲಾವಿದರು ಮಾರ್ರೆ ಅವು ಒಂಜಿ ದಾದನ ಎಂಕಲ್ನ ದಯ ಎಂಕಲ್ನ ಪುಣ್ಯ ಅವು ಎಂಕಲಿಗೆ ತಿಕ್ಕದ ನೀರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಆರ್ತಿಕ ನೀಡಿದವರ ಎಂಕಲಿಗೆ ಚಾಪರ್ಕ ತಂಡದ ಒಂಜಿ ಪುಣ್ಯನೇ ಬನ್ನೋಲಿ ಎನ್ನ ಏನಾಯ್ತು ಉಲ್ಲೆ ವಣ್ಯರೆ ಹೆಮ್ಮೆ ಒಂದುಂಟು ಚಾಪರ್ಕ ತಂಡಕ್ಕೆ ಸೇರಿ ಆ ಪೊರ್ತುಗು ಪೋಯಿನ ತಕ್ಷಣ ಈ ರೈತ ಸೆಟ್ ಆಗ್ಯಾರ ಏತ ಟೈಮ್ ಬೇಕು ಈರವ್ರ ಅಕ್ಕನೊಟ್ಟಿಗೆ ಒಡನಾಡಿ ಬಂಡ ಎಂಕ್ ಪೋಯ್ ಕೂಡಲೇ ಬಂಡ ಎನ್ನ ಒಂಜಿ ಸ್ವಭಾವ ಹೆಂಚಿನ ಬಣ್ಣಾಗ ಯಾನು ಅಂತೆ ಪಾತಿರ್ನಿ ಜಾಸ್ತಿ ಎಂಕ್ ರಪ್ಪ ಮಾತಿರ್ಲ ಎನ್ನಡ ಮಿಂಗಿಲಾಪೇರು ಅಂಚದೆಂಡ ಪೂರ ಸಟ್ಟಾದಿತ್ತೇರು ಪೋಯ್ ಕೂಡಲೇ ಎಂಕ್ ದಾಲ ತೊಂದರೆ ಹೆಚ್ಚಿ ದಾಲ ಮಾತೆರ್ಲ ಸಟ್ಟಾದಿತ್ತೇರು ಏರ್ಲ ಎನ್ನಡ ಅಂಚ ಆಯ್ ಬೇತೆ ಆಯ್ನ ದೀಕ ಆಯ್ನ ಅಂಚ ದಾಲ ತೂತುಜೇರು ಮಾತೆರ್ಲ ನಮ್ಮ ಏನೇ ಎಂಕಲ್ನ ಇಲ್ಲದಾಯನೇ ಪನ್ಪುನ ದೃಷ್ಟಿ ಇಡ್ತೇರು ಅಂಚ ದಾಲ ದು ಹೆಜ್ಜೆ ಆಯ್ತು ಸುರುತ ಸಲ ಬೆಂಗಳೂರಿಗೂ ಅತನ ಬೊಂಬೈ ಸುರು ಇದು ಬೆಂಗಳೂರಿಗೂ ಶೋ ಬರೆಯದ ಓದಿದ್ದಾರೆ ಶೋ ನೆನಪು ಅರ್ಪೂಜಿ ಹೋಗಿತ್ತೆ ಸುಮಾರು ವರ್ಷ ಅನ್ನೋದು 21 ವರ್ಷ ದುಂಬು ಆ ಶೋ ಕೊರ್ರೆ ಪಾತ ಅಂದೆ ನೆನಪು ಅರ್ಪೂಜಿ ಅಂಡ ಎಂಕಲಿ ಬಾಂಬೆಗೆ ಪೂರ ಪೋನಾಗ ಅಪ್ಪಾಗ ಬಸ್ ಇಟ್ಟು ಪೋವಂತನಿ ಬಸ್ ಇಟ್ಟೇ ಪೋಪುನಿ ಸಟ್ಟಿಂಗ್ ಲೋಡ್ ಮನ್ಪುನಿ ಆಯ್ತು ಲೈಡ್ ಆರ್ಟಿಸ್ಟ್ನಾಗ್ಲು ಸಟ್ಟಿಂಗ್ದಾಗ್ಲು ಲೈಟ್ದಾಗ್ಲು ಪೂರ ಎಂಕ್ಲು ಒಟ್ಟಿಗೆ ಒಂಜಿ ಬಸ್ ಬೇತೆ ಇರಲ್ಲ ಎಂಕಲು ಮಾತ್ರ ಪೋನಾಗ ಭಾರಿ ಜಾಲಿ ಔಸಿ ಬಂಡಿ ಪೂರ ಗೊಬ್ಬಂದೇ ಹೋಗ್ನಿ ಪೋನಾಗ ಬಂದಾಗ ಪೂರ ಅಂಚ ಒಂಜಿ ಆ ಟೈಮು ನನ್ನ ಬರ್ಪುನ ಜಗತ್ತು ಜಾಂಡ ಒಂಜಿ ಭಾರಿ ಆ ಟೈಮ್ನು ನೆನಪು ಅನ್ಪನಾಗ ಮನಸ್ಸು ಖುಷಿಯ ಒಂದು ನಾತೆ ಆ ಚಿತ್ರಣ ಎಣ್ಣಿನಾಗ ಬೆಂಗಳೂರು ಪೋನಾಗಲ್ಲ ಅಂಚನೆ ಬರೋಂತುಂಡು ಪೋವಂತುಂಡು ಶೋ ಕೊರುವಂತುಂಡು ಅಂಡ್ ಎಂಗ್ಲಿ ಪೋಯಿನಲ್ಲಿ ಪೋಂಜಿ ಎಡ್ಡೆ ರೆಸ್ಪಾನ್ಸ್ ದಿಕ್ಕೊಂತುಂಡು ಭಾರಿ ಶೋಕದ ಒಂಜಿ ಮಾತ ಕಲಾವಿದರಿಗೆ ಎಂಕ್ಲೆ ಪನ್ಪೇರು ಚಾಪರ್ಕ ಶಿಸ್ತುದ ತಂಡ ಬಂಡ ಚಾಪರ್ಕ ತಂಡ ಅಂತ ಇವನ್ ಬಾಂಬೆ ಪೋದಿಪ್ಪುನಗಲ ಪ್ರತಿ ಒಂಜಿ ಕಲಾವಿದರ ಪಾತ್ರ ಅಲ್ತಕ್ಲೆ ಮಸ್ತ್ ಆಸೆ ಎಪ್ಪುಂಡು ಅಂಡ್ ಎಂಕ್ಲು ಏರೆಗ್ಲ ಏರೆ ದಿಕ್ಕುಜ ಎಂಕಲ್ನ ವಿಶೇಷ ಎಂಜಿನ ಮನ್ನಾಗ ನಾಟಕ ಶುರುವಾಪಿನ 5 ನಿಮಿಷ 10 ನಿಮಿಷ ದುಂಬು ಎಂಕ್ಲಾಡೆ ಪೋದು ಎತ್ತುವ 4 ಗಂಟೆ ದುಂಬು ಎತ್ತುವ ರೂಮುಡು ಮಣಿಪ್ಪಂದೆ ಕುಲ್ಲುವ ಪಿದಾಯಿ ಬರ್ರೇಜ್
ಸುರುಟ್ಟೆ ಎಂಕಲ್ನ ಶಿಸ್ತುಂಡು ಏರ್ಲ ಪಿದಾಯ ಬರ್ತದೆ ಪಬ್ಲಿಕ್ ತಿಕ್ಕೆರೆ ಬಲ್ಲಿ ಒಂದು ಅಂಚತ್ತು ಸಂಬಂಧದಕ್ಕಲು ಮಸ್ತ್ ಕ್ಲೋಸ್ ದಕ್ಕಲು ಉಲಾಯ್ ಬರ್ಪೇರು ಫೋನ್ ಮಂತ್ ಬರೋಂತೇರು ಈಗ ನಾಟಕ ಮುಗಿ ಕೂಡಲಿಲ್ಲ ಅಂಚೆನೆ ನಾಟಕ ಮುಗಿದು ಜನಕಲು ಪೂರ ಪೋದಾಯಿ ಬೊಕ್ಕನೆ ಎಂಕಲ್ ಪೋಪಿನಿ ಇಜ್ಜಿಂದಂಡ ಎಂಕಲ್ನ ಬೇಗ ಆನಂದಂಡ ಜನಕಲು ಪಿದಾಟರಿ ದುಮ್ಮಿ ಎಂಕಲ್ ಪೋದಾಪುಂಡು ರೂಮುಗು ಅಂಚಾದ ತಿಕ್ಕೊಂದು ಅಂಚಾದ ಪಣ ಉಂತೇರು ಬಾಂಬೆ ದಕ್ಕಲು ಪೂರ ಮಾತ ತಂಡದ ಕಲಾವಿದರು ತಿಕ್ಕೋರಿ ಚಾಪರ್ಕ ತಂಡದ ಕಲಾವಿದರು ಪಾತೆರೇಣಿ ದಿಕ್ಕುಜೇರತ್ತ ಅಂಚ ಮುಂಬೈಗೆ ಸುರನಲ್ಲ ಪೋಯರ್ ಬಂದ ಅಲ್ಪದ ಜನಕಲ್ನ ಪ್ರೀತಿ ಎಂಚೆತ್ ನಾನು ಕೇಂಡೆ ಒಂದೊಂದು ದಿನ ನಾಲ್ಕು ಶೋ ಕಂಟಿನ್ಯೂಸ್ ಹಾಕೊಂಡಿರ್ತಾರೆ ಅಲ್ತ ಜನಕಲ್ನ ಪ್ರೀತಿ ಮೋಕೆ ಇತ್ತು ಹಿಡ್ದವರಣಿ ಒಂದೊಂದು ದಿನಟ್ಟು 4-5 ಶೋ ಮಂತನ ಉಂಡು ಎಂಕಲು ರಡ್ಡು ದಿನಟ್ಟು ಆಜಿ ಶೋ 7 ಶೋ ಮಂತನ ಉಂಟು ರಡ್ಡು ದಿನಟ್ಟು ಅವು ರೆಕಾರ್ಡ್ ಅವು ನನ್ನಂತೂ ಮನ್ಪೆರ ಸಾಧ್ಯನೇ ಇಜ್ಜಿ ದಯಪಂಡ ಪ್ರಾಯಲ ಒಂದು ವತ್ತನತೆ ಅಂಚ ಅದು ಅಪಗ ಮಂತದುಂಡು ನಿದ್ರೆಗಜ್ಜೆರ್ದು ಅಪಗ ಸ್ಟ್ಯಾಮಿನಾ ಇತ್ತುಂಡು ನಿದ್ರೆಗಜ್ಜೆರ್ನೆಲ್ಲ ಲಕ್ಕದು ಉಂತುನ ಧೈರ್ಯ ಇತ್ತುಂಡು ಕಣ್ಣು ಮಾತ್ರ ಇಂಜಿಂಜ ಒಂದು ನಾಂಡ್ಲ ಬಲ ಇತ್ತು ಒಂಚೂರು ಇತ್ತೆ ಕಾರ್ದ ಗಂಟು ಸರ್ತ ಉಂತೇರಿಗೆ ಏನು ಅಂಚದು ನನ್ನ ಆತು 4 ಶೋ 5 ಶೋ ಪೂರ ಮನ್ಪುನ ಬಂಗ ರಡ್ಡು ಶೋ ಮಂತೊಂದಿಲ್ಲ ಎಂಕ್ಲು ಇತ್ತೆಲ್ಲ ದಿನಕ್ಕೂ ರಡ್ಡು ಶೋ ಇತ್ತೆಲ್ಲ ಮಂತೊಂದಿಲ್ಲ ದೇವರ ಶಕ್ತಿನ ಕೊಡ್ತೇರು ಶಾರದ ಮಾತೆ ಎಂಕ್ಲಿಗೆ ಅನುಗ್ರಹ ಅಂತೀರು ಅಂಚ ನೆನೆಪುಂಡು ಅవి ಮರಪಂದಿ ನಾವು ದುಬೈಗೆ ಹೋಗ್ತೀವಿ ಫಸ್ಟಿಗೆ ಭಾರಿ ಖುಷಿಟ್ಟು ಪೋಯಿನಿ ದುಬೈದೊಂದು ಊರು ತೂಪುಣೆ ಅತ್ತ ಅಡೆ ಪೋಯಿ ಕೊಡ್ಲಿ ಹಿಂಗೆ ಕೆಪ್ಪಟೆ ಆಗಿ ರೂಮ್ ದೋಲೆ ಸುದ್ದಿ ಇಚ್ಚಿ ದುಬೈ ತೂತಿನಿ ಹೆಚ್ಚಿ ಕೆಪ್ಪಟೆ 15 ದಿನ ಕೆಪ್ಪಟೆ ಈತ್ ಮಲ್ಲ ಅದು ಖಾಲಿ ಆ್ಯಪಲ್ ತಿಂದು ಬದುಕಂದು ದುಬೈಡು ಬೇಯ್ಪೈನ ಆ್ಯಪಲ್ ತಿಂದು ಅಂತ ಐನು ಮರಪೇರ್ನೆ ಇದ್ದಪ್ಪ ದುಬೈದ ಟೂರ್ನು ಇಜ್ಜಿ ಎಂಕ್ಲು ಪೋಯಿನ ಪ್ರತಿ ಸಾಧಾರಣ ದುಬೈ ಬ್ಯಾರಿನ್ ಮಸ್ಕತ್ ಕುವೈಟ್ ಕತಾರ್ ಪೂರ ಪೋತ ಡೆಲ್ಲಿ ಪೂರ ಸಾಧಾರಣ ಊರು ತಿರ್ಗದ ಅಜ್ಜಿ ಅಂಚೆ ಪೋಯಿನವಳು ದಾಲ ಅಂಚಿನ ಘಟನೆಗಳು ದಾಲ ಇಜ್ಜಿ ಅಂಡ ತೊಂದರೆ ಇಜ್ಜಿ ಫಸ್ಟ್ ಕ್ಲಾಸ್ ದಾಲ ಎಂಕ್ಲೆ ಪೋಯಿನವಳು ವ್ಯವಸ್ಥೆ ಎಲ್ಲ ಒಯ್ಟ್ಲ ಕಮ್ಮಿ ಆತಿಚ್ಚಿ ಇದು ದುಬೈ ಎಂಕ್ಲೇನು ಲೆಪಡಾಯಿರ್ನಾನಲ್ಲ ಬೇತೆ ದೇಶಗಳು ಲೆಪಡಾಯಿರ್ನಾನಲ್ಲ ಎಂಕ್ಲೆ ಬೋಡಾಪಿನ ವ್ಯವಸ್ಥೆ ಒನಸು ತೆನಸು ಜೆಪ್ಪೆ ರೂಮ್ ಅವು ಒಂದು ಪೂರ ಫಸ್ಟ್ ಕ್ಲಾಸ್ ಬಂತು ಅಂತೇರು ಅಂಚದ ದಾಲ ಐತ ಬಗ್ಗೆ ದೂರನೇ ಪಾತೆರೇನೆ ಇಚ್ಚಿ ಅಂದು ಅವು ಕೆಪ್ಪಟೆ ಈತ್ ಮಲ್ಲ ಆತನಿ ಮಾತ್ರ ಸ್ವರ ಸರಿ ಇತ್ತು ಮಂತದೆ ನಾಟಕ ಮಂತದೆ ಐಕ್ ಅಲ್ಪ ಇಂಕ್ ಟ್ಯಾಬ್ಲೆಟ್ ಪೂರ ಕೊಡ್ತೀರ ಅವ್ರು ಪೂರ ಮಸ್ತ್ ದುಬೈ ಎಂಕ್ಲೆ ಲೆತ್ನು ಹೋಯ್ನಾಕಲು ಎನ್ನ ಕೈತಡಿ ದಿನಕ್ಕೊಂದು 3 ಸರ್ತಿ ಬರೋಂತೇರು ಉಂಡರ ತಿಂದರ ಆ್ಯಪಲ್ ಬೇಯ್ಪದ ಕಣಪುನಿ ಅಕ್ಕಲೆ ಕಣಪುನಿ ಬೇಯ್ಪದ ಪೂರ ಕಣಪುನಿ ಟ್ಯಾಬ್ಲೆಟ್ ಪೊರ್ತು ತಿನ್ನಲೆ ಪೂರ ಕೊರ್ಪುನಿ ಅಂಚೆ ಅದು ನಾಟಕ ಮನ್ಪೇರೆ ಬಂಗ ಒಂದಿತ್ತಿನ ಬಾಂಬೆ ಪಂಡದ 5 ಶೋ ಮಂತ 6 ಶೋ ಮಂತ ಅಂದು ಅಪ್ಪಗ ಅಲ್ತ ನೀರು ನಂಗೆ ಸಟ್ಟ ಅಂದೆ ವಾಯ್ಸ್ ಪೋಂದಿಪ್ಪನಾಗ ಅವಳು ಒಂಜಿ ಸೈಂಡ್ ಒಂಜಿ ಡಾಕ್ಟರ್ ಇತ್ತೇರು ಒಂಜಿ ಏಜಿದ ಒಂಜಿ ಪುಂಜು ಇತ್ತೇರು ಪ್ರಾಯದಾರು ಆರು ಒಂಜಿ ಇಂಜೆಕ್ಷನ್ ಕೊರೋಂತೇರು ಸೊಂಟ ಒಂಜಿ ಇಂಜೆಕ್ಷನ್ ಕೊರಿಯರ್ನಾಂಡ ಅವು ಎಂಚಿನ ಇಂಜೆಕ್ಷನ್ ಒಂದು ಇತ್ತೆ ಸೊಂಟ ಬೇನೆ ಅವನು ಅವೇನೋ ಗೊತ್ತಿಚ್ಚಿ ಆ ಇಂಜೆಕ್ಷನ್ ಕಾಂಡೆ ದೆತೊಂಡ ಬಯ್ಯನಾಗ ವಾಯ್ಸ್ ಕ್ಲೀನ್ ಅವಂತನು ಅಂಚಿನ ಇಂಜೆಕ್ಷನ್ ಬರೋದು ದೆತೊಂದು ಎಂಕಲ್ ಡ್ರಾಮಾ ಮಂದವಳು ದಿನ ಪ್ರತಿ ವರ್ಷ ಎಂಕಲ್ ಪೋನಾಗಲ ಒಂಜಿ 2-3 ಇಂಜೆಕ್ಷನ್ ದೆತೊನಡೆ ಅವಂತನು ಎಂಕ್ ರಮೇಶ್ ಮಾಸ್ಟ್ರಿಗೆ ಪಂಡ ಎಂಕಲ್ ಒಂತೆ ರಫ್ ಕ್ಯಾರೆಕ್ಟರ್ ಆಯ್ನ ಹಿಡ್ದವ್ರ ಅವಂತೆ ಬೇಸ್ಡ್ ಪಾತೆರಡು ಹಾಪುಂಡು ಅಪ್ಪಗ ವಾಯ್ಸ್ ಪೋಪುಂಡು ನೀರ್ದ ಬದಲಾವಣೆ ಅಂತೆ ಬೊಕ್ಕ ಅಂಚಾದು ಅಂತೆ ಇಂಜೆಕ್ಷನ್ ದಿತ್ತೊಂದು ಮಂತೊಂದಿತ್ತೆ ಎಂಕ್ಲು ಅವು ಒಂಜಿ ಮಾತ್ರ ಸಮಸ್ಯೆ ಬುಡ್ಡ ಸೊರತ್ತ ಬೇತೆ ಓಲ ಸಮಸ್ಯೆ ಇಜ್ಜಾಂಡವಳು ನಮ್ಮ ಜಾಸ್ತಿ ಜನಕ್ಕಳು ಈ ವಿಲನ್ ರೋಲ್ ಅಂಚಿನ ರೋಲ್ ತೂದು ಅದೇ ತೂನಗ ಒಂಥರ ಕೆಲವರಿಗೆ ಗೋಡಿಗೆ ಅಂಚಿನದಲ್ಲ ಆತಲೆ ಪನ್ನಡ ಬದುಕು ಪಂತೆರೆ ಯಾನು ವಿಲನ್ ಕ್ಯಾರೆಕ್ಟರ್ ಮಂತನೆ ಹಿಡ್ದವರ ಜೋಕುಲಿನ ಬಾಲ್ಗೆ ಯಾನು ಗೊಂಗೆ ಅದು ಓತೆ ಲೇಪಂಡ ಅಪ್ಪೆಲ್ಲ ಜೋಕುಲಿನ ತೋಚ್ಪೋನಲ್ಲ ಗೊಂಗೆ ವರ್ಪುಣಿ ಇಟ್ಟೆಕೊಂಡಾರ ಅನ್ ಪೇನ್ ಇಂಕ ಯಾನ್ ಜೋಕುಲು ಒಂಡೆ ಇಂಕ ಮಸ್ತ್ ಇಷ್ಟ ಯಾನ್ ಜೋಕುಲು ಒಂದು ಪಾತಿರ್ನಿಬೋದು ಇಜ್ಜಿ ಮಗ ಯಾನ್ ಅಂಚತ್ತು ಅಪ್ಪ ಕಡೆ ಅಮ್ಮ ಅವಡಪ್ಪ ಆಡು ಅಂಚ ವಿಲನ್ ಕ್ಯಾರೆಕ್ಟರ್ ಮಂತನಕ್ಲು ಮಾತೆರ್ಲ ಅಂಚ ಉಪ್ಪು ಇಜ್ಜಿ ವಿಲನ್ ಕ್ಯಾರೆಕ್ಟರ್ ಸ್ಟೇಜ್ ಇರು ನಾವು ಪಿದಾಯಿ ಬತ್ತಿ ಹುಡಿ ಮಾಮೂಲಿ ಮನುಷ್ಯ ಎಂದ ಕೆಲವು ಜನ ಅನ್ಪೇರು ಪಾತೇರು ನಕಲು ಪಾತೇರೆ ಪೊಡಿಯೇರು ಪಾತೇರಿ ಬೊಕ್ಕ ಪನ್ಪೇರು
ಇರ ಇರನ್ ತೂನಾಗ ಪೋಡಿ ಆಪನ್ ಮಾರಿ ಇರ ಪಾತೇರಿ ಬೊಕ್ಕ ಈ ರೀತಿ ಸಾಫ್ಟ್ ಒಂದು ಗೊತ್ತಾಪಜಿ ಈತ್ ಲಾಕ್ ಪಾತೇರಿ ವರಂದು ಗೊತ್ತೇ ಆಪಜಿ ಇಂದು ಪನೊಂದು ಪೇರು ಜೋಕುಲು ಮಸ್ತ್ ಮೋಕೆ ಅನ್ಪೇರು ಜೋಕುಲು ಪೂರ ಮಸ್ತ್ ತೊಂದರೆ ಹೆಚ್ಚು ರಂಗಭೂಮಿ ಈತು ವರ್ಷ ಅವು ಏತೋ ಪಾತ್ರಗಳನ್ನು ಮನಸ್ಸು ಬಿಡ್ತಾರೆ ಒಂಜಿ ಪಾತ್ರ ಇದನ್ನ ಜೀವಮಾನ ಒಂಜಿ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಬೋರ್ನ ಅಂಚಿನ ಇರೆಗ್ಲ ಇಷ್ಟ ಇತ್ತು ಆ ಪಾತ್ರ ಇರೇನ ನಾಡೋದು ಬರ್ತನು ಅಂಚಿನ ಒಂಜಿ ಪಾತ್ರ ಓವು ಬೊಕ್ಕವಾ ನಾಟಕ ಕಾಪಿಕಾಡು ಸರ್ ಕೊರ್ಪುನ ಪ್ರತಿ ಪಾತ್ರೋಲ್ಲ ಎಂಕ್ ಎನ್ನ ಇಷ್ಟದನೇ ಪಾತ್ರೋಲು ಎಂಡ ಮನ್ ಪೂರ ಆರು ಮನ್ಪಾದನಿ ಯಾನ್ ಮಂತದನೇ ಅತ್ತು ಕಾಪಿಕಾಡು ಸಾರಿ ಎನ್ನಡ ಮನ್ಪಾದನಿ ಆರು ಆರು ಆ ಪಾತ್ರನ ಎಂಚ ಬರೆತೇರ ಐಕ್ಯಾನು ಆರು ಎಣ್ಣಿಲಕ ಜೀವ ಕೊರ್ತೇನೋ ಇಜ್ಜಾಂದು ಹಿಂಗೆ ಗೊತ್ತಿಜ್ಜಿ ಅಂಡೆ ಆರು ಎನ್ನ ಮನ್ಪಾದೇರು ಸಾಧಾರಣ ಪೊಂಜ ಹಿಡ್ದು ಬತ್ತನ ಅಜ್ಜೇರು ಹಿಡ್ದು ಬತ್ತನ ಪೂರ ಮನ್ಪಾದೇರು ಎಂಡ ವಿಲನ್ ಕುರ್ಚಿಯಲೆ ಪೂರ ಸಾಧಾರಣ ಡ್ರೈವರ್ ಪೂರ ಆತನು ಸಾಧಾರಣ ಅಂಡ ನನ್ನಲ್ಲ ಅರ್ನ ನೆಟ್ ಕುಂಚೋಡು ನಲ್ಲ ಕೆಲವು ಪಾತ್ರಗಳು ಹಿಂಗೆ ಮನ್ಪಾರೆ ಉಂಡು ತೂಕ ಬೇರೆ ಎತ್ತವೆ ಜಾತ್ ನಾಟಕಲೇನು ಮಾಡ್ತಾರೆ ತರತರದ ಪಾತ್ರಲೇನು ಮಾಡ್ತಾರೆ ಒಂಜಿ ವಿಶೇಷ ಅಭಿಮಾನಿ ಏರನ್ನಲ್ಲ ಇರ್ನ ಉಳ್ಳದ ಬಹುಶಃ ಇರು ಓಲು ನಾಟಕ ಅಂದಲ್ಲ ಇರ್ನ ಇರಿನ ಬತ್ತು ತೂಪಿನ ಇರಗೊಂಜಿ ನಾಟಕ ಆಯ್ತು ಪ್ರತಿ ಸಲ ಕಾಲ್ ಮಾಡ್ತು ಪಂಪಿನ ಎಡ್ಡೈಜಿನ ನೆಪ್ಪಿನ ಅಂಚಿನ ದಾಲ ಹೆಚ್ಚಿ ಅಭಿಮಾನಕ್ಲು ಉಳ್ಳೇರು ಮಸ್ತ್ ಅಭಿಮಾನಕ್ಲು ಉಳ್ಳೇರನ್ನ ಮಸ್ತ್ ಜನ ಪಾತಿರೋರು ಬತ್ತದು ಸರಿ ಆ ನೀರಿನ ಫ್ಯಾನ್ ಬೊಕ್ಕೊಂಜಿನ ಬೇ ಒಂದು ಆಪನಿ ಮಣ್ಣಾಗ ಖುಷಿ ಆಪನಿ ಮಣ್ಣಾಗ ಸಾಧಾರಣ ಮದಿಮೆ ಅದು ಒಂಜಿ ಬಾಲೆನು ಮುಂದೆ 21 ಬರ್ಪೇರು ಕಾಯ್ತಾಡಿ ಸರ್ ಆ ನೀರಿನ ಫ್ಯಾನ್ ಸರ್ ಯಾನಿ ಎಲ್ಲಿ ಎಪ್ಪುನಾಗ ಎಲ್ಲಿ ಬಾಲೆ ಎಪ್ಪುನಾಗ ಇರೇನು ತೀರ್ಥುಕೊಲ್ದು ಇಂಚ ತೂಂತೆ ಸರ್ ಅಪ್ಪ ಎಂಕಿ ಯಾನಿ ಆ ಬಾಲೆ ಎಂದುಪ್ಪುನಿ ಆರು ತಟೊಂದನ ಬಾಲೆ ಎಂದುಪ್ಪುನಿ 6 ಬಾಲೆ ಎಪ್ಪುನಾಗ ನಾನು ತೂಗೋಡು ನಾನು ಅರೆಗೊಂಜಿ ಬಾಲೆ ಆತನ ಅಪ್ಪಗೆ ಹೆಂಚಿನ ಅವಸ್ಥೆ ಅಕ್ಕಲ್ ಲೆಕ್ಕ ಮಾಡಿ ನಿಂದು ಏತು ಪ್ರಾಯ ಅದು ನಾನು ಆ್ಯಕ್ಚುಲಿ 17 ವರ್ಷೋಡು ರಂಗಭೂಮಿ ಇದೆ 17 ವರ್ಷೋಡು ಅಂಚೆ ಇತ್ತೆ ಇನ್ನೊಂದು 31 ವರ್ಷನ 32 ವರ್ಷನ ರಂಗಭೂಮಿ ಪಯಣ ಅಂಚೆ ಅದು ಉಳ್ಳೇರು ಫ್ಯಾನ್ಸ್ ಕಂಡವಟ ಇದ್ದಾನೆ ಒಳ್ಳೇರು ಇಜ್ಜೇದು ಮಾಡ್ಬೋದು ಪೊಣ್ಣುಳ್ಳು ಒಳ್ಳೇರು ಪೊಂಜೋನಾಕಲ್ಲು ಒಳ್ಳೇರು ಪೂರೆಲ್ಲ ಒಳ್ಳೇರು ಅಕ್ಕಲು ಮುಕ್ಕಲು ಮಾತೇ ಅಲ್ಲ